ಕಾರ್ಯಕ್ರಮಟ್ಟು ಬಿನ್ನೆರಾದ ನಮನಟ್ಟು ಪಾಲ್ಪಡೆದ ರಮೇಶ್ ಶೆಟ್ಟಿ ಮೂಡುಬಿದ್ರೆ ಭೂ ನ್ಯಾಯ ಮಂಡಳಿದ ಸದಸ್ಯರೇ, ಮೇರನೆ ಕಂಬಳ ಸಮಿತಿ ಪರವಾದ ಅಂಚನೆ ಸೇರ್ದನಂಚನ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಈ ಕಾರ್ಯಕ್ರಮಕ್ಕೂ ತುಂಬ ಹೃದಯ ಸ್ವಾಗತ ಮಲ್ತೊಂದುಲ್ಲೆ. ಹಲೋ. ಬುಟ್ರಿಗೆ ಬರೋದಿಲ್ಲ. ಲವಕರೆ ಶ್ರೀ ಶಂಕರ ಮೂಡುಪೆರಾರಗೆ ಈ ಕಾರ್ಯಕ್ರಮಕ್ಕೂ ತುಂಬ ಹೃದಯ ಸ್ವಾಗತ ಮಲ್ತೊಂದುಲ್ಲೆ. ಹಲೋ. ಬುಟ್ರಿಗೆ ಬರೋದಿಲ್ಲ. ಲವಕರೆ ಶ್ರೀ ಶಂಕರ ಮೂಡುಪೆರಾರಗೆ ಕುಶಕರೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟಿಗೆ. ಲವಕರತ್ತ ಲವಕರತ 11:29, 11:50. ಕೂಡ ವ್ಯತಿ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೀರ್ಲು ಭಾಗವಹಿಸೋದನ್ನ 102 ಜೊತೆ ನಾವರದಲ್ಲಿ ವಿಭಾಗದಿರ್ಲಡಿ ನನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತೀರಿ. ಫೈನಲ್ ಪ್ರವೇಶ ಮಲ್ತನ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೀರ್ಲಿನ ಗಿಡ್ತನಾರು ಮಂದಾರ್ತಿ ಶೀರೂರು ಮುದ್ದುಮನೆ ಭರತ್ ನಾಯ್ಕರೇ. ಸಮಯ ಸಮಯ ಒಂಜಿ. ಪನ್ ಪನ್ 11:29. ಹಾ. 11:50 ಫೈನಲ್ ಪ್ರವೇಶ ಮಲ್ತನ. ನಾನು ಹಾಕಿದ್ ಬಿಡ್ಲೆ. ಕಾರ್ಕಳ ಬಂಡಿಮಠ ಸಿದ್ಧನಾಯಕನ ಬಿಟ್ಟು ಕೋಡಿಮನೆ ಅದ್ವಿಕ್ಷ್ ಅಶೋಕ್ ಶೆಟ್ಟನ ಒಂದಿನ ನಂಬರ್ ತೆರಲ್ಲ ಶ್ರೀ ಶಂಕರ ಮೂಡುಪೆರಾರ ವೀಕ್ಷ ಅಶೋಕ್ ಶೆಟ್ಟನ ಒಂದಿನ ನಂಬರ್ ತೆರಲ್ಲ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಲ ದಯದೀದು ನಾವರದೇಲು ವಿಭಾಗದ ಫೈನಲ್ದ ಕರೆದೆ ಪರಬರಡು. ಹಲೋ. ಹಲೋ. ನಾರಾವಿ ದಗಲ ಇರುವೈ ದಗಲ ಕರೆಕ್ಟ್ ಉಳ್ಳಿರತೆ. ಉಳ್ಳೇರು ಉಳ್ಳೇರು ಉಳ್ಳೇರು. ಕೊಂಟಡಕ ದಗಲ ರಂಜಾಳ ದಗಲ ದಾದನ್ ಕೆಲ್ಲೆ ಐನೆ ಬೆರಿ. ಬರೋಡು. ಎಕಡೆ ಸಮ ಸಮ ಬತ್ತನ. ಒಂದು ರಡ್ಡು ಸಾಲದ ಬೆರೆಟಾಗ್ಲು ಬರೋಡು. ಬರೋಡಿ. ಬರೋಡಿ. ಅಂಚನೆ ಫೈನಲ್ ದರ್ಲು ಕರೆಜಪ್ಪರ ಎಕಡೆ ಒಂದು ಟೈಮಿಂಗ್ಸ್ ಕೊಡ್ತಾ ಇಂಗ್ಲು. ಹಾ. 5:30 ಗಂಟೆಗೆ ಪಂತ. ಹಾ. 5:30ಕ್ಕೆ ಮುಟ್ಟ ಮುಟ್ಟ ಬತ್ತನು, ಸಮ ಸಮ ಬತ್ತನು. ಇದರಿಂದ ಒಂಚೂರು 5 ಮಿನಿಟ್ ಹೆಚ್ಚು ಕಮ್ಮಿ ಇಟ್ಟು ನಮ್ಮ ಎರಲೇನ ಸಹಕಾರ ಹಿಡ್ದು ಹತ್ರ ಪೊರ್ಲು ಟೈಮ್ ಹಿಡ್ದು ಜಪಡೋದಿಲ್ಲ ತನ್ನ ಮಾಳ ಆನಂದನ ದಿನೇಶ್ ಎ ಶೆಟ್ಟನ ಒಂದಿನ ನಂಬರ್ ತಿರಲ್ಲ ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೇರಿನ ಒಂದಿನ ನಂಬರ್ ತಿರಲ್ಲ ನಿಗಿಲಿ.